ಎಂಚಲ್ಲರ ಮಾಡ್ತಾರಲ್ಲ ಹುಷಾರಿಲ್ಲ ನೀನೆಲ್ಲ ಎಂಕಲ್ಲ ಮಸ್ತ್ ಹುಷಾರಿಲ್ಲ ಇನ್ನು ದಾದ ರೆಸಿಪಿ ಮಲ್ಪ ಬಂಡ ರೆಸಿಪಿ ಪೂರ ದಾಲೆಜ್ಜಿನಿ ಮನೆ ಮದ್ದು ದಾಲ ಮನ್ಪುಜಿನಿ ಇನ್ನೆಂಚಿ ಓಡ್ರುಟ್ಟಿಲ್ಲಡೆ ಎಂಚ ಮಲ್ಪುನು ಎಂಚ ಪರ್ತಿದಕ್ಕ ಉಬ್ಬುಂಡು ಓಡ್ ರೊಟ್ಟಿಲ್ಲ ಪನ್ಪೇರು ಓಡ್ ದೋಸೆ ಪನ್ಪೇರು ಕಪ್ಪ ರೊಟ್ಟಿ ಪನ್ಪೇರು ಮುಜಿ ಮುಜಿ ಮಂಡು ಪೂಜೆ ಪುದಾರ ಪನ್ಪೇರು ಸ್ಮೂತ್ ಬರೋಡಂಡ ದಾದ ಪೂರ ಪಾಂಡ ಸ್ಮೂತ್ ಬರ್ಪುಂಡು ಅಂಚನಿಕ್ಲೆ ಮಧ್ಯೆ ಮಧ್ಯೆ ಟಿಪ್ಸ್ ಕೊಟ್ಟು ಮೋಜಿ ಓಡ್ ರೊಟ್ಟಿ ಸ್ಮೂತ್ ಬರ್ರ ರೊಟ್ಟಿ ಕೋರಿ ಕಜ್ಪು ಮೀನು ಕಜ್ಪು ಮಸ್ತ್ ಸೂಪರ್ ಹಾಕೊಂಡು ಅಂಚನಿಕ್ಲೆ ಸೂಪರ್ ಮೆಸೆ ಮಲ್ಪರ ಪೀಸ್ ಒಂದು ಲೈಕ್ ಕೊರಲೆ ಸೂಪರ್ ಮೆಸೆ ಮಲ್ಪರತೆ ಅಂಚನೆ ಲೈಕ್ ಇಂಪಾರ್ಟೆಂಟ್ ಲೈಕ್ ಕೊರಲೆ ಸಬ್ಸ್ಕ್ರೈಬ್ ಮಲ್ಪ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬರ್ಸ ಬತ್ತಿಪೋಂಡು ಪಕ್ಕಿಲೇನ ಚಿಲಿ ಪಿಲಿಕ್ಕೆ ಏನೋ ಒಂದುಂಟು ಮಸ್ತ್ ಪಕ್ಕಿಲ್ಬೋದ ನಿಕ್ಲೆ ನೋಟ ಬರ್ಸ ಕಡಿಮೆ ಅಂಡ ಇಲ್ಲಿ ಇದೇ ಬತ್ತು ವೀಡಿಯೋ ಅಲ್ತುಂದುಲ್ಲೆ ಕ್ಲೀನ್ ತೋಜತ್ತ ಇಕ್ಕು ಪಕ್ಕಿಲೇನ ಚಿಲಿ ಪಿಲಿಕ್ಕೆ ಏನೊಂದುಂಡು ಮಸ್ತ್ ಖುಷಿ ಒಂದುಂಡಕ್ಲಿ ಬರ್ಸ ಬನ್ನಾಗ ಪೋಯಿ ಏನ ಪೂರ ಪಾಡು ಓಟ್ ರೊಟ್ಟಿ ಪಂತಾನೆ ನಿಕ್ಲೆ ಮಧ್ಯೆ ಮಧ್ಯೆ ಟಿಪ್ಸ್ ಕೊರ್ನ ಅಂಚನೆ ನಿಕ್ಲೆ ಲಾಯ್ ಕೊಂಚ ಕೊರೋಡು ಬುಳಂತ ಇದ್ದಿ ತಂದೆ ರೆಡ್ ಪೌದಿ ತಂದೆ ಲಾಯ್ಕ್ ಲುಂಗ್ದು ಬದಲ ಪಾಡ್ಗ ಅಂಜಗೆ ಅರ್ಧ ಗಂಟೆ ಅಂಚನೆ ತಾರ ಇದೆ ತಂದೆ ಒಂಜಿ ಗಡಿ ಪಡುವೆ ನಿಂಗೆ ಒಂಜಿ ಗಡಿ ಬರ್ತಿಜ್ಜಿ ಅಂಚನೆ ಬಜ್ಜಿಲು ಪಾಡುವೆ ಜೀಜಿ ಮಗ ಬಜ್ಜಿಲು ಕಡೇರ ನಂಗೆ ಲುಂಗುದು ಕಡೆ ಜೀಜಿ ಮಗ ಈ ಬುದ್ದುಲರ ಪಾಡ್ದು ಒಂದು ಗ್ರೈಂಡ್ ಮಲ್ಪಿನಾಗ ಬುದ್ದುಲರ ಪಾಡ್ದು ಗ್ರೈಂಡ್ ಮಲ್ಪಲಿ ಪಟ್ಟಿ ಎಂಚ ಸ್ಮೂತ್ ಉಬ್ಬುದು ಬರ್ಪು ಗೊತ್ತುಂಡೆ ಅಂಚನೆ ನಿಕ್ಲಿಗೆ ಕಡೆನಾಗ ತಾರದನ್ನೆಲ್ಲ ಪಾಡಲಿ ಅವಳ ಸ್ಮೂತ್ ಬರ್ಪುಂಡು 2 ದಿನದ 4 ದಿನದ ಇಯರ್ನೆಲ್ಲ ಓಡ್ ರೊಟ್ಟಿ ಗಟ್ಟಿ ಹಾಪುಜಿ ನಿಕ್ಲೆ ಒಂಜಿ ಟಿಪ್ಸ್ ಒನ್ಯಾನು ನುಪ್ಪು ಪಾಡ್ದು ಕಡೆಂಡೆಲ್ಲ ಹಾಪುಂಡು ಐಟ್ಲ ಸ್ಮೂತ್ ಬರ್ಪುಂಡು ಎತ್ತು ಎತ್ತು ಸಿಂಪಲ್ ಅದು ಟಿಪ್ಸ್ ಪನ್ನ ನಿಕ್ಲೊಂದು ಲೈಕ್ ಕೊಂಚ ಕೊರೋಡು ಪಂಡ ಹೆಚ್ಚಿನ ಪನ್ಪೇರು ಓಡ್ ರೊಟ್ಟಿ ಸ್ಮೂತ್ ಬರ್ಪುಜಿ ಗಟ್ಟಿ ಹಾಪುಂಡು ತಿನ್ನ ರೆಡ್ಡೆ ಹಾಪುಜಿ 2 ದಿನದ ನಿನ್ನ ನಾರು ಕಟ್ಟುಂಡು ರೊಟ್ಟಿ ಬೊಕ್ಕ ಒಂತೆ ಪೊಡ್ತಾನೆ ನಾರು ಕಟ್ಟುಂಡು ತಿನ್ನಾರ ಹಾಪುಜಿ ಸ್ಮೂತ್ ಅಂಡ ಲಾಯ್ಕ್ ಹಾಪುಂಡು ತಿನ್ನಾರಂತ ಕೋರಿ ಕಜ್ಪು ಕೊಂಜಿ ಬೆಸ್ಟ್ ಕೊಂದು ಸೊಪ್ಪದಡಿ ಅಂಚ ಮಗಕ್ಕೆ ತಾರೆ ಪಂಡ ಬಾರಿ ಇಷ್ಟ ತಾರೆ ಪಂಡ ನೆನಪಂಡು ಜೋಕ್ಲಿ ತಾರೆ ಕರ್ನ ಬುದ್ಧಿ ಚುರುಕ್ ಬರ್ಪುನಿಗೆ ಒಂಜಿ ಹಿರಿಯಕ್ಲ ಒಂಜಿ ಪಂತೆರು ಎಂಕ್ಲ ಗೊತ್ತಿಜ್ಜನ ಪ್ರಾಯದಾರ ಒಂಜಿ ಪಂಡೇರು ಅವು ತಾರೆ ಕೊರ್ನ ಜೋಕ್ಲಿನ ಬುದ್ಧಿ ಪೂರ ಚುರುಕ್ ಹಾಪುನು ಅಂಡದು ಆಯ್ಕೆ ಇಂಬೇರ ತಾರೆ ಪೂರ ರೆಡಿ ಬರ್ಪೆ ಸೌಂಡ್ಗೆ ಎನ್ನಾಗನಿ ಅಂಚ ಲಾಯ್ಕಿತೆ ದಿಕ್ಕು ಪಾಡ್ಗ ಬರಪ ಬುದುಲರ ಪಾಡ್ಗ ಇಟ್ಟು ಮಧ್ಯೆ ಮಧ್ಯೆ ಪೊದ್ದೊಲು ಇತ್ತು ತೊಂದರೆ ಇಜ್ಜಿ ಸ್ಮೂತ್ ಬರ್ಪು ಲಾಯ್ಕ್ ದಿಕ್ಕಿಗೆ ಬರಪ ಸಾಯ್ತು ಬೆಕ್ಕದಾಂಡು ನೀರು ಪಾಡ್ದು ಹಿಂಗೆ ಅರ್ಧ ಗಂಟೆ ಬುತ್ತಲ ನೀರು ಪಾಡ್ದಿಯೇ ಲಾಯ್ಕ್ ದೆಕ್ಕದಾಂಡು ಲಾಯ್ಕ್ ಬುದುಲಡು ಪಡೆದು ಪುರಾಂಡೆನ್ನ ಈತ ತೇಲು ಬೋಡು
ಏರೆಗ್ಲ ಒಡ್ರೊಟ್ಟಿ ಮಲ್ಪೊಲಿ ಪೊಲಿ ಆತ್ಸಲ ಬಂದು ಒಡ್ರೊಟ್ಟಿ ಮಲ್ಪನೆಕ್ ಬಂಗ ಇಜ್ಜಿ ಕೋರಿದ ಕಜಿಪು ಒಡ್ರೊಟ್ಟಿ ಮೀನ್ದ ಕಜಿಪು ಸೂಪರ್ ಆಪುಂಡು ಇದು ತೆಲುವು ಒಡ್ರೊಟ್ಟಿ ಕಾವಲಿ ಲಾಯ್ ಕಾಯೋಡು ಒಡ್ರೊಟ್ಟಿದ ಮತ್ತೆ ಬನ್ನ ಸರಿ ಬಬ್ಬುಲ್ ಬುರಿ ಬೊಕ್ಕ ಬಾವೆಡ್ದು ಎಣ್ಣೆ ಬಬ್ಬುಲ್ ಬುರು ಕನ್ನ ಕನ್ನ ಬುರಿ ಬೊಕ್ಕ ಬಾವೆಡ್ದು ಬಾವೆಡ್ದಿಕ್ಕ ಸುತ್ತ ಬಬ್ಬಲ್ రెడీ ಮುಂಚೆ ಬರಡಿ ಒಡ್ರೊಟ್ಟಿ ಸ್ಮೂತ್ ಇತ್ತು ರಡ್ಡು ದಿನ ದಿನಲ್ಲ ದಾಲ್ ಹಾಕಿ ಒಡ್ರೊಟ್ಟಿ ಪಂಡ ತಾರೈ ಬಜ್ಜಿಲು ಪಾಡು ಬತ್ತೆ ಈಗ ಊರುಡು ಹೋಟೆಲ್ ಮಲ್ಪೊಲಿ ದಯ ಬಂಡ ಕಾರ್ಲಾಡು ಪೂರ ಒಡ್ರೊಟ್ಟಿ ನೀರು ಪೂರ ಕಡಿಮೆ ಆಟ ಹೋಟೆಲ್ ಡಿಜ್ ಒಂದು ಪೂರ ವೆರೈಟಿ ಮಲ್ತಿದ್ದು ಒಂದು ಹೋಟೆಲ್ ಪಾಡೋದು ಇಲ್ಲಿ ಸ್ಮೂತ್ ಉಂಡು ಇದು ಇಷ್ಟ ಲೈಕ್ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಒರೆಕೊರಿ ಸಪೋರ್ಟ್ ಮಾಡ್ತಂಗ ಒರೆಕೊರಿ ಸಬ್ಸ್ಕ್ರೈಬ್ ಮಾಡ್ತಂಗ ಎಂಚ కొంచెం ಬರ್ಸ ಕಮ್ಮಿಂದ ಎಂಚ ಗೂಡು ಅದು ಇಂದಿಲು ಮುಟ್ಟದು ಗೊತ್ತದ ಒಡ್ರೊಟ್ಟಿ ಒಡ್ ದೋಸೆ ಕಪ್ಪ ರೊಟ್ಟಿ ಅದ್ರ ಬಗ್ಗೆ ಪನ್ಪೇರಿ మన ಊರುದ ಕಂಡೆ ಜೋಕ್ಲಿ ಪುರ ಟಿಫಿನ್ ಪುರ ಮತ್ತೆ ಎಡ್ಡೆ ಪಂಡ ಅಂದು ರಡ್ಡು ದಿನ 4 ದಿನಲ್ಲ ಮಾತ್ರ ನಾರು ಕಟ್ಲಕ್ಕ ಮಂಡ ಆತು ಸ್ಮೂತ್ ಉಂಡು ಗೂಡು ಎತ್ತು ಗೂಡು ಅದು ಮುಂದೆ ನಿಕ್ಕೆ ಸೂಪರ್ ಒಂದು ಕಮೆಂಟ್ ಮಾಡ್ಬಾರದೆ ಒಂದು ಲೈಕ್ ಕೊರಲಿ ಪ್ಲೀಸ್ ಲೈಕ್ ಒಂದು ಇಂಪಾರ್ಟೆಂಟ್ ಲೈಕ್ ಕೊರಲಿ ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಲಿ ಸೂಪರ್